ಮೂಡಾಯಿ ಕುಖ್ಯ ಪದ್ದಾಯಿ ದೈವಳಿಕೆ ನಡುಪುತ್ತೂರು ಏಳ್ನಾಡು ಬಂಗೇರ ಸೀಮೆ ಬದನಾಜಿ ಮಾಗಣೆ ಮತ್ತೂರುಗು ಉಳ್ಳೈ ಪುತ್ತೂರ್ಗ ಮುತ್ತು ಸ್ವಾಮಿ ಮಾಲಿಂಗೇಶ್ವರ ದೇವರನ ಕೆಳೆಯಾಯನದ ಪುರ್ಲು ತೂಯರೆ ಸಾವಿರ ಕೂಟದ ಬಲ್ಪುರು ಸಾವಿರಟ್ಟಿ ಮಲ್ಲಿಗೆಡು ಬಲ್ನಾಡು ಎರಡು ರುಡ್ದು ಬಲ್ನಾರ್ದ ಬಂಗಾರ ದಂಡನಾಯಕ ಉಳ್ಳಾಲ್ದಿ ಬಲಿಕೊಂಡು ಬರ್ತದೆ ಸ್ವಾಮಿನ ಭೇಟಿಯಾಪನ ಪುಣ್ಯದ ಪುಟ್ಟು ಸಮಾರಂಭಗಳಿಗೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅಖಿಲೇಶ್ ಯು ಶೆಟ್ಟಿ. ಗಾಯ್ಸ್ ಇನ್ನಿತ್ತ ವೀಡಿಯೋದ ವಿಶೇಷವಾದ ಬಂಡ ನಿಂಗೆ ಊರದವೇ ಜಾತ್ರೆ ಊರದ ಬಂಡ ಪುತ್ತೂರ್ದ ಮುತ್ತು ಶ್ರೀ ಮಾಲಿಂಗೇಶ್ವರ ದೇವರನ ಜಾತ್ರೆ ವರ್ಷಾವಧಿ ಅಂಚೆ ಇನಿ ಬಲ್ನಾಡಿರ್ದು ಅಪ್ಪೆ ಉಳ್ಳಾಲ್ತಿ ಬರ್ರೆ ಅಂಚ ಇನ್ನೆಂಕ್ಲ ಪೋಂದಿಲ್ಲ ಯಾಲ್ನ ಪೊಪ್ಪಲ ಅಂಚೆ ನನ್ನ ಅಡೆಬೋದು ಆರ್ನ ಭಂಡಾರದೊಟ್ಟಿಗೆ ಬರ್ತದೆ ಪುತ್ತೂರು ದೇವರನೊಟ್ಟಿಗೆ ಕ್ಲೀನ ಭೇಟಿಯಾರುಂಡು ಉಳ್ಳಾಲ್ತಿ ಅಪ್ಪೆನಲ್ಲ ಪುತ್ತೂರು ಶ್ರೀ ಮಾಲಿಂಗೇಶ್ವರ ದೇವರನ್ನೆಲ್ಲ ಭೇಟಿಯಾರುಂಡು ಅಂಚನೆ ಎಲ್ಲ ಬ್ರಹ್ಮರಥ ಏರಿಯುಂಡು ಮಾಲಿಂಗೇಶ್ವರ ದೇವರು ಅಂಚ ಹತ್ತೂರ ಉಡೆ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ ವೈಭವದ ಜಾತ್ರೆ ಅಂಚ ಯಾನಿತ್ತೆ ಸೀದಾ ಬಯ್ಯ ಒಂದು ಬರ್ತಾನೆ ನನ್ನ ಬಂಡದ ಬರ್ರೆ ನಾನು ಹೋಟೆಲ್ದ ಚೂರು ಚಹಾ ಪಡ್ದು ನಾನು ಸೀದಾ ಬಲ್ನಾಡಿಗೆ ಹೋದು ಅಲ್ಪಡ್ದು ಒಟ್ಟಿಗೆ ಬರ್ತದೆ ಪುತ್ತೂರಿಗೆ ಬರ್ತದೆ ಬುಕ್ಕ ಒಂತೆ ಸಂತೆ ತಿರ್ಗ್ಯಾರುಂಡು ಅಂಚ ತೊಟ್ಟಿಲ್ಲೊಂಜಿ ಇನ್ನೊಂಜಿ ತೊಟ್ಟಿಲ್ಲು ಕುಲ್ಲುಗಂದು ಬುಕ್ಕ ಎಲ್ಲ ತೂಡು ಇಟ್ಟು ಮತ್ತೆ ಕುಲ್ರಂಡು ಮುರನೆಂಜಿ ಆ ಸುತ್ಯದಲ್ಲೇ ಕೊಂಡುಂಡು ಇಟ್ಟು ಮತ್ತೆ ಕುಲ್ಯ ಅಂಚ ಅವೇ ಭಂಡಾರದೊಟ್ಟಿಗೆ ಬರ್ತದೆ ಬುಕ್ಕ ಸೀದಾ ಈಡೆಗೆ ಬರ್ತದೆ ಜಾತ್ರೆ ಕಂಡಾಗ ಬರ್ತದೆ ಜಾತ್ರೆ ಚೂರು ತಿರ್ಗದೆ ತೊಟ್ಟಿಲ್ಲು ಮತ್ತೆ ಕುಲ್ಲದು ಬುಕ್ಕ ಸೀದಾ ಇಲ್ಲಾಗಿ ಬರ್ತದೆ ಅಂಚ ಓಕೆ ಗೈಸ್ ಬಲೆ ನಾನು ಅಲ್ಪ ಇಂಚ ಮತ್ತೊಂದು ತೂವೊಂದು ಬರ್ತದೆ. Olha, vai ver tudo, né? Tá tudo canto, né? Bora! ಮಾಲೆಯ ಶೃಂಗಾರದಲ್ಲಿ ಬಲ್ನಾಡ ಉಳ್ಳಾಲ್ತಿ ಮಾಲಿಂಗೇಶನ ಸನ್ನಿಧಿಗೆ ಓಡೋಡಿ ಬರುವಳು. ಮಲ್ಲಿಗೆ ಮಾಲೆಯ ಶೃಂಗಾರದಲ್ಲಿ ಬಲ್ನಾಡ ಉಳ್ಳಾಲ್ತಿ Guys, ya